ಆತ್ಮೀಯ ವೀಕ್ಷಕರೇ, ಡಿವೈನ್ ಮೀಡಿಯಾ ಯೂಟ್ಯೂಬ್ ಚಾನಲ್ ಸಾಧಕರನೊಟ್ಟಿಗೆ ಸಂವಾದ ಈ ಕಾರ್ಯಕ್ರಮಕ್ಕೂ ಮಾತ ಪ್ರೇಕ್ಷಕ ಬಂಧುಗಳಿಗೆ ಹೃತ್ಪೂರ್ವಕವಾದ ಚಿತ್ತನ ಸ್ವಾಗತ ಕೋರೊಂದಲೆ. ದೈವಗಳು ಪಜ್ಯದೀನಂಚಿನ ನಾಡು ಈ ತುಳುನಾಡು. ಈ ತುಳುನಾಡ ಮಣ್ಣಿಡು ಪುಟ್ಟುದು ದೈವಾರಾಧನೆ ಐತೊಟ್ಟಿಗೆ ಕಲಾರಾಧನೆ ಐಟ್ಲ ವಿಶೇಷವಾದ ಜಾನಪದ ಕಲೆನ ಐಕ್ ಮಹತ್ವ ಕೊರ್ನಂಚಿತನ ಒಂಜಿ ಮಹಾನ್ ವ್ಯಕ್ತಿನ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಇಂಕಲ್ನ ಅತಿಥಿಯಾದುಲ್ಲೇರು ಶ್ರೀ ಶಂಕರ್ ಸ್ವಾಮಿ ಕೃಪಾ ಅಂಬೇರು ಜಾನಪದ ಕಲೆಗೆ ಐತ ಒಟ್ಟಿಗೆ ದೈವಗಳನ್ನ ಚಾಕರಿ ನೆಕ್ ಮಾಂತ ಮಹತ್ವನು ಕೊರದು ಪುರಾತನ ಕಾಲೋಡೆ ಆಚರಣೆ ಮಾಡ್ತೊಂದಿತ್ತಿನ ದೈವಾರಾಧನೆ ಈ ಜಾನಪದ ಕಲೆಟ್ಟು ಪಾರ್ಧನ ನೆನ ಮಾಂತ ಕೆಲವು ಇತ್ತದ ಕಾಲೋಡು ತಿಕ್ಕಂದನ ಚಿತ್ತನ ಆ ಒಂಜಿ ಪುಸ್ತಕ ರೂಪಡು ಇಜ್ಜವು ಐನು ಮಾಂತ ನನದ ಕಾಲಘಟ್ಟకు ಬಡದು ಆರ ಇಕ್ಕೊಂಜಿ ತಯಾರು ಮಲ್ತದು ಐನ ಜನಕ್ಕುಲ್ನ ದುಂಬುದಿ ಒಂದಿನ ಒಂಜಿ ಮಹಾನ್ ವ್ಯಕ್ತಿ ಆರು ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮಡು ಇನಿ ಅತಿಥಿಯಾದ ಭಾಗವಹಿಸಿದರು. ಶಂಕರ್ ನಮಸ್ಕಾರ. ನಮಸ್ತೆ ಶಂಕರಣ ಇರು ಸ್ವಾಮಿ ಕೃಪ ಅಂದೆ ಇರು ಏರಗೆಂಡಲ ಶಂಕರನ್ ಪಂಡ ಮಲ್ಲ ಪರಿಚಯ ಅದ್ದಿ ಸ್ವಾಮಿ ಕೃಪ ಅಂದ ಪಂಡ ಇರು ಮಾಂತರಿಗಳ ಚಿರಪರಿಚಿತರು. ಅವಾಗ ಈ ಸ್ವಾಮಿ ಕೃಪಾ ಅಂದ್ ಪನ್ಪುನ ಪುದರ್ ಇರಿಗೆ ಬರಿಯರ ಕಾರಣದಾನೆ ಅವು ಎಂಚೆ ಬತ್ತನ ಐನ ಬಗ್ಗೆ ಒಂಜಿ ಎಲ್ಲಿಯ ಮಾಹಿತಿ ಕೊರೋರ. ತುಲೆ ಸ್ವಾಮಿ ಕೃಪ ಅಂದು ಪಂಡ ಎಂಕ್ಲ ಪುಟ್ನಗನೆ ಇತ್ತಿನ ವತ್ತು ದಯ ಬಂದಂಡ ಎಂಕ್ಲ ನಮ್ಮ ಈ ತುಳುನಾಡು ಕುಂಬಳಸಿಮೀಡು ಪುದರ ಪೋಯಿನಂಚಿನ ಮೊಗೇರ ಸಮುದಾಯಡ್ ರಡ್ಡು ತರವಾಡು ಹಿಡ್ದು ನಮ್ಮೆರ್ನ ಒಂಜಿ ತರಪಾಡು ಕೂಟೆಲೆ ತರಪಾಡುಂದಲ ಅಪ್ಪೆನೆ ತರವಾಡು ಅಂತಲ ತರವಾಡುಂದಲ ಅಂಚ ಅಪ್ಪೆ ಅಮ್ಮೆರ್ನ ಆ ರಡ್ಡು ತರವಾಡು ಉಂಡು. ಆ ತರವಾಡು ಒಂಜಿ ಕಾಲಡು ಎಂಕ್ಲೆಗ್ ದಾಲಜ್ಜಾಂಡು ಬಂದಾಂಡ ಬೂವಕ್ಕ ಮಸೂದೆಡ್ ಎಂಕ್ಲ ಮಾತಲ ಪೋದು ಅಂಚಿನ ಒಂಜಿ ಬರ್ಸೋಗು ಎಂಕ್ಲ ಇಲ್ಲಡಲ ಪೊಲಿದು ಪೋಂಡು ಬೊಕ ಎಂಕ್ಲು ಅಟ್ಟರವಸ್ಥೆಗಿತ್ಯ. ಆ ಸಮಯಡು ಎಂಕ್ಲೇನು ಕೈ ಪತ್ತದ ದುಂಬು ಮಲ್ತಿನ ಎಂಕ್ಲ ಅಪ್ಪೆ ದೈವ ಮಾಡಪತ್ತ ಮೈಸಂತಾಯರು ದೈವ ಮೈಸಂತಾಯ ದೈವ ಅಂಚ ಆ ಸ್ವಾಮಿ ಇನ ಪುದರಡ್ ಎಂಕ್ಲು ಇನಿ ಅವೇಲಕ ಅಮ್ಮೆರ್ನ ಪಾಲದ ಪಿಲ್ಸ ಮುಡಿಂದು ಮನ್ಪುನಂಚಿನ ದೈವಲು ಈ ರಡ್ಡು ದೈವಲು ಅವೇಲಕ ನಂಬುದು ಬರ್ಪುನಂಚಿನ ಕುಟುಂಬದ ಅಣ್ಣಪ್ಪ ದೈವ. ಈ ಮಾತ ದೈವಗಳನ್ನ ಎಡ್ಡೆಪುಡು ಎಂಕ್ಲು ಒಂಚೂರು ತರೆದಿರ್ತ ಅಂಚ ಆ ಸ್ವಾಮಿನ ಪುದರ ಪಂಡದು ಎಂಕ್ಲು ಇಲ್ಲಡಿಗೆ ಸ್ವಾಮಿ ಕೃಪಾ ಅಂದು ಎಂಕ್ಲು ಪುದರಿದಿವಂಡ ಐಡ್ದು ಬೊಕ್ಕ ದೇವರ ದಯಟು ಆ ಸ್ವಾಮಿ ಕೃಪಂದೇ ಇನ್ನಿತ ಶಾಶ್ವತವಾದ ಉರಿದುಂಡು. ದೈವಗಳನ್ನ ಒಂಜಿ ಪ್ರೀತಿಡಿದವರ ಆ ನೆನಪುಗೂ ಬಡದು ಸ್ವಾಮಿ ಕೃಪಂದೆ ಪುದರ್ದಿ ಒಂದು ಐತೆ ಇತ್ತೆ ಪ್ರಚಾರಡುಲ್ಲರು ಅಂದು ಶಂಕರಣ್ಣ ಐತೆ ನಮ್ಮ ಸುರುಟೆ ನಮ್ಮ ಒಂಜಿ ಕಾರ್ಯಕ್ರಮ ಅನ್ಪುಣ್ಲ ಒಂಜಿ ದೀಪ ಬತ್ತಾದು ಆ ಕಾರ್ಯಕ್ರಮ ನಮ್ಮ ಪ್ರಾರಂಭ ಅನ್ಪ ಅಂದು ಅವಾಗ ಇರ್ನ ಇತ್ತೀಚೆಗೆ ಬಂದ್ಯ ಅನ್ಪುಣ ಚಿತ್ರ ಒಂಜಿ ಕವನನು ಇರು ಬರೀತಾರೆ. ಅಪ್ಪ ನಮ್ಮ ಐಡ್ದೆ ನಮ್ಮ ಕಾರ್ಯಕ್ರಮ ಪ್ರಾರಂಭ ಅಲ್ಪಗ ಐತ ಇರಗ ಈ ಒಂಜಿ ಕವನನು ಬರೆಯರ ಇರಗ ಪ್ರೇರಣೆ ಐತ ವಿಷಯಗಳು ಎಂಚ ಐತ ಬಗ್ಗೆ ಒಂಜಿತ್ ಮಾಹಿತಿ ಕೊರ್ಲಿ. ಕವನ ಅಂದು ಬರೆಯರ ಅಂದು ಪಂಡ ಯಾನ ಎಲ್ಲಿ ಉಪ್ಪುನಗ ಪಂಡ ಮೂಜಿನ ಕ್ಲಾಸ್ ಉಪ್ಪುನಗ ಅನೇ ಬರೆ ಒಂದುತ್ತೆ ಅಂದು ಪಂಡ ಒಂಜಿ ಬೇಳ ಹರಿಜನ ವೆಲ್ಫೇರ್ ಶಾಲೆ ಡಾಪುಣ ಏನೋ ಒಂಜಿ 4ನೇ ಕ್ಲಾಸ್ ಮುಟ್ಟ ಕಲ್ತನ. ಆ ಸಮಯಡು ತಿನಿಯರ ಉಪ್ಪಿಜ್ಜಾಂಡು ಅಪ್ಪ ಈ ಕೊಳ್ಳಿ ಹಾಕೊಂಡು ತಿನಿಯರ ಅಂಗಡಿ ಬೋದು ಕೊಳ್ಳಿ ಆ ಕುಂಬು ಕೊಳ್ಳಿನ ಕುಂದು ಹತ್ತದು ಬದುಕನ ಬೊಕ್ಕ ಬೆಲತ್ತಾರೆ ಮಾತ ತಿಂದದು. ಅಪ್ಪಗ ಮಾಸ್ಟ್ ಪಾಠ ಮಲ್ತೊಂದಿತ್ತೇರ ಮಾನ ಮಾಸ್ಟರ್ ಮನ್ಪುಣಂಜಿ ಮಾಸ್ಟ್ ಪಾಠ ಮಲ್ತೊಂದಿತ್ತೇರ 4ನೇ ಕ್ಲಾಸ್ ಅಪ್ಪಗ ಆರು ಒಂಜಿ ಪದ್ಯ ಮಂಡಂತೇಳಿ ಟ್ವಿಂಕಲ್ ಟ್ವಿಂಕಲ್ ಲಿಟಲ್ ಸ್ಟಾರ್ ಮನ್ಪುಣಂಚಿನ ಇಂಗ್ಲಿಷ್ ಪದ್ಯನ ಆರು ಪನ್ನಗ ಯಾನ್ 2ನೇ ಕ್ಲಾಸ್ ಉಳ್ಳೆ ಆ 2ನೇ ಕ್ಲಾಸ್ ಒಂಜಿ ಹಾಲ್ ಉಪ್ಪುನ ಕ್ಲಾಸ್ ಆ 2ನೇ ಕ್ಲಾಸ್ ಯಾನ ಪಂಡ ಎಂಚ ಅಂದ ಪಂಡ ನಮ್ಮ ಹೊಟ್ಟೆ ಪಾಡಿಗೆ ಕೊಳ್ಳಿ ತಿಂದು ಬದುಕುತ್ತ ಅಂದು ಒಂಜಿ ವಾಕ್ಯನು ಕವನಂದತ್ತು
ಮಾಸ್ ಐನೆಂಕ್ ಬೆರಿ ತಟ್ಟದು ಐನೊಂಜಿ ಕವನ ರೂಪುಡು ಮಲ್ಪುಲ ಅಂದು ಪಂಡೇರು. ಅಂಚ ಆನಿದ ದಿನೊಟ್ಟು ಬರೆಯನಂಚಿನ ಸುರುಕಾದ್ ಮನಸ್ಸುಡು ಗ್ರೇತ್ ಪಂಡಿನಂಚಿನಂಜಿ ಕವನ ಅಡ್ದು ಯಾನ್ ಪ್ರಾರಂಭ ಮಲ್ತೆ ಅಂಡ್ ಅವು ಏರೆಗ್ಲ ಗೊತ್ತಿಜ್ಜಿ. ಐಡ್ದು ಬಕ್ಕ ಈ ಕವನ ಪೂರ್ತಿ ಎನ್ನನಂಜಿ ಕವಿ ಇಂದು ಅಂಗೀಕರಿಸನೆ ಪಂದ ಪಂಡ ವಿಶ್ವ ತುಳು ಸಮ್ಮೇಳನ 1900 2014 നടത്തനಂಚಿನ ಬೋಳುಗಟ್ಟೆಡ್ നടത്തನಂಚಿನ ವಿಶ್ವ ತುಳು ಸಮ್ಮೇಳನಗ್ ಜಯಮಣಿಂಪಾರೆ ಪತ್ರಕರ್ತರಾಯಿನಂಚಿನ 6 ಕವನ ಕವಿಗೋಷ್ಠಿ ಇತ್ತಂಡು. ಆ ಕವಿಗೋಷ್ಠಿಗೆ ಎನ್ನ ಪುದರ್ ಪಾಡ್ದಿತ್ತೇರು ಎಂಗವು 6 ಪಾಡ್ತೇರಂದು ಬಂತೇರು ಆಂಡ ಈ ಐನ ಎಂಗ್ ಮರ್ತದು ಬೋದಿತ್ತಂಡು. ಅಪ್ಪಗ ಎಂಕ್ ಚಾರ್ಜ್ ಜನಪದ ಕಲೆ ಎತ್ತ ಸ್ಪರ್ಧಾ ಯಾನ್ ನಡಪಾಯರತ್ತಂಡು ಯಾನ್ ಆ ಸ್ಟೇಜ್ ಇಡುತ್ತೆ. ಅಪ್ಪಗ ಜಯಂಡೆ ಮೈಕ್ಡ್ ಅನೌನ್ಸ್ ಮಲ್ಪೇರು ಕವಿಗೋಷ್ಠಿ ಶಂಕರ ಸ್ವಾಮಿ ಕೃಪಾ ಅಂದ್ ಲೆಪ್ಪೇರು. ಅಪ್ಪ ಎನ್ನಡ ಕವಿತೆ ಇಜ್ಜಾಂಡು ಆ ಕವಿತೆ ಇಜ್ಜಾಂದ ಅವತ್ತಿನ ಪೊರ್ತು ಗಾಂಡಲ ಬೇರು ಲೆಪ್ಪುನೈಟ್ ಆಪುಜ್ಜಿಂದು ಮಾಡಿದ್ ಏನು ಬಲಿತೊಂದು ಪೋನಗ ಅಲಂಕೂಂದು ಅನ್ಪುಣಂಚಿನ ಒಂಜಿ ಕವನ ಎನ್ನ ಮನಸ್ಸು ಬತ್ತಂಡು ಐನೇನು ಗೀಚೆ ಐನು ಕೊಂಡೋದು ಅವಳು ಪಂಡೆ ಅವು ಮಾತೆರೆಗ್ಲ ಭಯಂಕರ ಖುಷಿ ಆಂಡು ಅವು ಅప్పుడు ಎಂಕ ಎನ್ನ ಪ್ರಥಮ ತುಳು ಕವನ ಐಡ್ದ ಬೊಕ ಐಟ್ ಆ ಕವನಲ ಉಂಡು ಬೊಂದಿ ಒಂದು ಪನ್ಪುಣಂಚಿನ ಅಪಗಂಡ ಇರೆಗೆ ನೆಕ್ ಪ್ರೇರಣೆ ಬತ್ತನ ಈ ಒಂಜಿ ಬಡತನದ ಆ ಒಂಜಿ ಪ್ರೇರಣೆ ಆದ್ ಇರ ಒಂಜಿ ವಾಕ್ಯ ಬರೆಯರು ಅವು ಇರೆಗೆ ದುಂಬು ಆ ಕವನ ಬರಪನೆಗೆ ಒಂಜಿ ಪ್ರೋತ್ಸಾಹ ತಿಕ್ಕಂಡು ಐಗೆ ದುಂಬು ಬೇರೆ ಅಪಗಂಡ ಇರುತ್ತೆ ಈ ಕವನ ಬರೆಯರ ಇರೆಗೆ ಮೂಜಿ ಜನಕ್ಕಲು ಸಹಾಯ ಮಲ್ತಿರೋದು ಎಂಕಲ್ ತೆರಿದುಲ್ಲ. ರಾಜಶ್ರೀ ರೈ, ಡಾಕ್ಟರ್ ರಾಜೇಶ್ ಬದಿಯಡ್ಕ ಅಂಚನೆ ಡಾಕ್ಟರ್ ಶ್ರೀನಿಧಿ ಸರಳಾಯ ಸತ್ಯ ಅಪಗ ಮೆಕ್ಕಲ್ನೊಟ್ಟಿಗೆ ಇರ್ನ ಒಡನಾಟ ಎಂಚ ಐತ ಬಗ್ಗೆ ಒಂಜಿ ಚೂರು ವಿವರಣೆ ಪನೋಲಿ. ಡಾಕ್ಟರ್ ರಾಜೇಶ್ ಆಳ್ವೇರಂದು ಪಂಡ ತುಳುಕು ಬಡಾದು ಇನೀತೆ ಈ ತುಳು ಒಲೆ ಒಂಜಿ ಸಮ್ಮೇಳನ ಆಪುಂಡು ನಾಂಡಲ ಐತ ಮೂಲ ಬದಿಯಡ್ಕದ ತುಳುವೆರ ಆಯನ ಕೂಟ ಅಂದ ಆಪುಂಡು. ಆ ತುಳುವೆರ ಆಯನ ಕೂಟಡು ಐನ್ ನಡಪಾಯನ ಆರಾಪುಂಡು ರಾಜೇಶ್ ಆಳ್ವೇರ ಆರ ಎಂಕ್ಲೆಗ್ ಉವ್ವೇ ಒಂಜಿ ವಿಷಯಗಳು ಎಂಕ್ಲೆ ಬೆರಿದಟ್ಟದು ಈ ತುಳುತ ಮಣ್ಣುಗ್ ಬಡಾದು ಅಹೋರಾತ್ರಿ ಬೆನ್ಪುನಾರ ಆಪುಂಡು. ವಿಶ್ವಮಟ್ಟಡೆ ಪ್ರಚಾರ ಕಾರ್ಯಕ್ರಮವು ಇನಿತೆ ಧರ್ಮಸ್ಥಳ ಆದುಪಡು ಅಥವಾ ಅಡ್ಯಾರಡ್ ಆದುಪಡು ಓಲೆ ಅಥವಾ ಬಕೊಂಜಿ ವಿಶ್ವ ತುಳು ಸಮ್ಮೇಳನ ಆತಂಡು ದುಬೈಡ್ ಆವಡ್ ಓಲು ನಡತದ ನಂಡಲ ಐನ ಮೂಲ ಪ್ರೇರಣೆ ತುಳುವೆರಾಯನದ ಬದಿಡುಕದ ಕಾರ್ಯಕ್ರಮನೆ ಆದುಂಡು. ಅಂಚಾದ ಆರು ಎಂಕ್ಲೆಗ್ ಮಾತವಿದೊಟ್ಲಾರು ಬೆರಿಬುಟ್ಟದು ತಟ್ನಾರು ಬೊಕ ರಾಜಶ್ರೀ ರೈಲು ಆರು ಎಂಚಿನಂದು ಪಂಡ ದಾಲ ಇಜ್ಜಾಂದನಂಚಿನ ಕವಿಕ್ಲೇನು ದಾಲ ಗೊತ್ತಿಜ್ಜಾಂದನಕ್ಲೇನು ಬೊಳ್ಪು ಕೊನತಿನಾರ ಪುಂಡಾರು ಬೆರಿದಟ್ಟದು ಪ್ರೋತ್ಸಾಹ ಕೊರ್ಪುನಾರು ಆರು ಎನ್ನ ಈ ಕವನ ಸಂಕಲನ ಇದೇ ಬರೆಯರ ಕಾರಣನೆ ಪ್ರಥಮ ಕಾರಣನೆ ಆರು ಐಕ್ ಮಾತ ಬಿದ್ದಟ್ಲ ಎನ್ನ ಬೆರಿದಟ್ಟದು ಮುನ್ನುಡಿ ಬರೆಯದು ಅವೇ ಲೆಕ್ಕ ಧನ ಸಹಾಯ ಕೊರುದು ಎಂಕ್ ಈ ಕವನ ಸಂಕಲನ ಬರೆಯರ ಕಾರಣ ಆರು. ಅಪ್ಪ ಶಂಕರಣ್ಣ ಇರಗ ಇತ್ತೆ ಇರ್ನ ಕವನ ಸಂಕಲಗು ಐಕ್ ಅವು ಒಂಜಿ ಎಡ್ಡೆ ರೀತಿ ಪೆರಬಡಾದು ಇರಗ ಐಕ್ ಬೆರಿ ಸಹಾಯದ ಮುಜಿ ಅಂತ ಪುದರ್ನ ಪಂಡಾರು ಅಂಚನೆ ರಾಜಶ್ರೀ ಬೊಕ್ಕ ಬೇರೆ ರಾಜೇಶ್ ಬದಿಯಡ್ಕ ಮೆಕ್ಲ ಬೆಂಬಲ ಇರಗ ಆ ವಿಷಯ ಎಡ್ಡೆನ ಇತ್ತನು ಅಂಚನೆ ಇರಗಿತ ಈ ಜಾನಪದ ಕಲೆ ಅವೇ ರೀತಿ ಜಾನಪದ ಕಲೆ ಅಂದ್ರೆ ಇನ್ನು ಎಡ್ಡೆ ರೀತಿ ಇಡೀರು ಮುಂದುವರೆ ದುಂಬುಕೊಡುತ್ತಾರೆ ಅವು ಎಡ್ಡೆ ಅಂಜಿ ಪುದರ್ಗ ಬರ್ತನು ಅವೇ ರೀತಿ ದೈವಾರಾಧನೆ ಈ ಮಾತ ವಿಷಯ ಈ ರೆಡ್ಡೆ ಒಂಜಿ ಮುಂದುವರಿಯೋದುಂಟು. ಅಪಗ ಇರಗ್ ಈ ರೆಡ್ಡೆ ವಿಚಾರ ಇರಗ ಏರ ಬೆಂಬಲವಾದ ಅಥವಾ ಪ್ರೋತ್ಸಾಹ ಕೊರ್ದು ಇರಗ ಸಹಾಯ ಮಂತನಕ್ಲು ಅಕ್ಲ ಪುದರ್ನ ಬನ್ವಾರ ಅವು ಪಂಡೇಜಿಂದ ಈ ಎಂಚಿನ ಸಂದರ್ಶನಕ್ಕೆ ಒಂಜಿ ಬಿಲಿಯನ್ ಲೆಕ್ಕ ಅವು ಪಂಡ ಎಂಕ್ಲೆಗ್ ಈ ಜಾನಪದ ಆತ ಕಲೆಕ್ ಹೆಚ್ಚಿನ ಪ್ರೋತ್ಸಾಹ ಕೊರ್ನಕ್ಲು ಒಂಜಿ ನಾರಾಯಣ ಬಾರಡ್ಕ ಬಕ್ಕೊಂಜಿ ಪ್ರಧಾನ ಕರ್ಮಿ ಉಪ್ಲೇರಿ ಮಂತ್ರಮೂರ್ತಿ ಗುಳಿಗೆ ಸನ್ನಿಧಿದ ಪ್ರಧಾನ ಕರ್ಮಿ ಆಯಿನಂಚಿನ ಧಾರ್ಮಿಕ ಮುಂದಾಳುವ ಆಯಿನಂಚಿನ ಕೊಡುಗೈ ದಾನಿ ಆಯಿನಂಚಿನ ಗೋಪಾಲಕೃಷ್ಣ ಕುಲಾಲು ವಾಂತಿಚಾಲು ಅವೆಲೆಕ್ಕ ಡಾಕ್ಟರ್ ಶ್ರೀನಿಧಿ ಸರಳಾಯ ಬೊಕ್ಕ ಸುಂದರ ಬಾರಡ್ಕ ಗಡಿನಾಡ ಘಟಕದ ದುಂಬುದ ಅಧ್ಯಕ್ಷರಾಯಿನ ಕೇಶವ ಪ್ರಸಾದ್ ನಾಣಿತ್ಲು ಸಾಹಿತಿ ರಾಧಾಕೃಷ್ಣ ಉಳಿದಡ್ಕ ರಾಮ ಪಟ್ಟಾಜೆ
ಅವೇಲಕ ಕರ್ನಾಟಕ ಜಾನಪದ ಪರಿಷತ್ ಗಡಿನಾಡ ಘಟಕದ ಕಾಸರಗೋಡುದ ಅಧ್ಯಕ್ಷರಾಗಿರಿಂಚಿನ ಅಬ್ದುಲ್ ರಹಿಮಾನ್ ಸುಬ್ಬಯ್ಯಕಟ್ಟೆ, ಪ್ರೊಫೆಸರ್ ಶ್ರೀನಾಥ್, ಕೇರಳ ತುಳು ಅಕಾಡೆಮಿದ ಮಾಜಿ ಅಧ್ಯಕ್ಷರಾಗಿರಿಂಚಿನ ಉಮೇಶ್ ಸಾಲಿಯನ್, ಪತ್ರಕರ್ತೆ ರತನ್ ಹೊಸಂಗಡಿ, ಹರ್ಷರೈ ಪುತ್ರಕಳ ಮೊಕ್ಲೇನ ಮಾತ ಏಪತ್ತಲೆ ಎಂಕ್ಲು ಮರಪೆರ್ನೆ ಬಲ್ಲಿ ಪಂಡದನ ಎಂಕ್ಲ ಈ ಜಾನಪದ ಕಲೆ ಈತ್ ಪುದರ್ಗೆ ಬರೋದನ್ನ ಮೊಕ್ಲನ ಮಾತ ಅಲ್ಲ ಬೆರಿಸಾಯ ಎಂಕ್ಲೆಗ್ ಇರಿ ಒಂದು ಮಸ್ತ್ ಜನ ಇತ್ತಿನ. ಇರ್ನ ಬೆರಿದಟ್ಟದು ಪ್ರೋತ್ಸಾಹ ಕೊರ್ದು ಈ ಜಾನಪದ ಕಲೆಯನ್ನು ಮುಂದುವರಿಯಾರ ಇರಿಗೆ ಮಸ್ತ್ ಜನ ಪ್ರೋತ್ಸಾಹ ಉಳ್ಳೇರು ಹ. ಅಕ್ಲ ಪ್ರೋತ್ಸಾಹಡು ಇರು ಈ ಕಲೆಯನ್ನು ನಡಪ ಹೊಂದಿದಾರು ಅಂದ್ ಅಪ್ಪಗಂಡ ಇರಗಿತ್ತೆ ಈ ಸಾಹಿತ್ಯ ಅವಡು ಸಂಸ್ಕೃತಿದ ಬಗ್ಗೆ ಅವಡು ಐನ ದುಂಬುದ ಒಂಜಿ ತಲೆಮಾರು ಕೊಂಡ್ರೋಡ್ದಾಂಡ ಐಕ್ ಒಂಜಿ ಎಲ್ಲೇಟೆ ಒಂಜಿ ಪ್ರೇರಣೆ ಎಂದು ಬೋಡಾಪುಂಡು ಸಾಧಾರಣ ಅದು ಅಂದ. ಬರ್ಪುನ ಒಂಜಿ ಪ್ರೇರಣೆ ಎಂದು ಬೋಡು ಅಂಚಿನ ಪ್ರೇರಣೆ ಇರಗ್ ವಾಬಿ ತಟ್ಟಾಂಡ ತಿಕ್ಕದಿನ ಇರಗ್ ಪ್ರೋತ್ಸಾಹ ಕೊರ್ನ ಅವತ್ತಂದೆ ಐತಿ ಜನಕ್ಲ ವಿಷಯ ಪಂಡಾರು ಅವತ್ತಂದೆ ಇರಗ್ ಈ ವಿಷಯಡು ಪ್ರೋತ್ಸಾಹ ವಾರಿ ತೀಡಿ ತಿಕ್ಕಂಡು ಅವಲಂಚನೆ ಎನ್ನಮ್ಮೆರನೊಟ್ಟಿಗೆ ಎಲ್ಲೆ ಪ್ರಾಯೋಡಿ ಊರುಡೆ ಚೆನ್ನು ನಲಿಕೆ ಕೊಂಡೊಂದುತ್ತೀರ ನಮ್ಮೆರ್ಲ ಅವೇಲಕ ಪಂಜಿ ಗೂಳಿಡ್ಕ ಪೆರಡಾಲಜ್ಜೆ ಮುಕ್ಲನೊಟ್ಟಿಗೆ ಎಂಕ್ಲು ಮಾತೇರ್ಲ ಎಂಕ್ಲು ಮೂಲ ತಿತ್ತಿನೆ ಕನ್ನೆ ಪಾಡಿಡ್ತೀನಿ ಪಡಿಪಿರೆ ನಂಜನ ಜಾಗಡೆ ಎಂಕ್ಲು ಇತ್ತೀನಿ ಅಲ್ಲಿ ತಿಡ್ದು ಈ ಚೆನ್ನು ನಲಿಕೆ ಪೋಂತಿತ್ತ ಅಪ್ಪ ಅಕ್ಕಲ್ನೊಟ್ಟಿಗೆ ಸೇರ್ದು ಈ ಪಾಡ್ದನ ನಲಿಕೆ ಬೊಕ್ಕ ದುಡಿ ಪಂದಾಯರ ಪೂರ ಅಕ್ಕಲ್ನೊಟ್ಟಿಗೆ ಕಲ್ತೆ ಅಪ್ಪ ಕೆಲವು ವೇದಿಕೆಲ್ಲ ಚೆನ್ನು ನಲಿಕೆ ಮಲ್ಪೊಡು ಪಂಡೇರು ಅಪ್ಪ ಆ ರೈತಿರು ಎಂಕ್ಲು ಮಲ್ತೊಂದಿತ್ತ ಆಂಡ ಓಲು ಈ ಕಾರ್ಯಕ್ರಮ ಮಲ್ತಂಡಲ ಐಕೊಂಜಿ ಪ್ರೋತ್ಸಾಹ ನಂತ ಎಂಕ್ಲೆ ತಿಕ್ಕೊಂದು ಜನ ಲೆಪ್ಪೇರು ಪೋಪ ಎಂಕ್ಲು ಮಲ್ಪ ಅಂದ ಆತಿ ಅಂಡ ಐಕ್ ಅಡಿಬುನಾದಿಂದು ಪನ್ಪುಣ ವಂಚಿನ ಅಂದ ಪಂಡ 2016 ಬದಿಯಡ್ ಕಡೆ ನರತ್ತನಂಚಿನ ದೀಪಾವಳಿ ಪರ್ಬದ ಕಾರ್ಯಕ್ರಮಡು ರಾಜಶಾಳುವರ ಒಂಜಿ ಸಂಗತಿ ಪಂಡೇರ ಎಂಚಿನ ಪಂಡ ನಿಕ್ಲು ಬಜಿ ಪಾರ್ದನ ಮಾತ್ರ ಪಂಡಾರ ದುಂಬುದ ವಾದ್ಯೋಪಕರಣ ಸೇರ್ಸಾದ್ ಅವನಿಂಚಿ ಪಾರ್ದನ ಮೇಲೆ ಅಂದು ಮಲ್ಪಲೆ ಎಂದ ಪಂಡದು ಎಂಕೊಂಜಿ ಬಿರಿ ತೊಟ್ಟದು ಪಂಡೇರು ಅವೇ ಲೆಕ್ಕ ದುಂಬುದ ಪ್ರಾಚೀನ ವಾದ್ಯೋಪಕರಣಗಳನ್ನು ಸೇರ್ಸಾದ್ ಐತೊಟ್ಟಿಗೆ ಈ ಪಾಡ್ದನಕ್ಲೇನ್ ಎಂಕ್ಲು ಪಂಡ ಅವು ಭಾರಿ ಪ್ರಚಾರ ಬರ್ತಂಡು ಇನೀತೆ 1900 ಇರುವ ಸ್ಟೇಜುಗ್ಲೆಡ್ ಇಡೀ ಭಾರತ ದೇಶದ ನಾನಾ ರಾಜ್ಯಡ್ಲ ಇಂಗ್ಲು ಈ ಕಾರ್ಯಕ್ರಮ ಕೊಡ್ತ ಅವು ಐತ ಪುದರೆಂಚಂದ್ ಮಂಡರಿರ ಆ ನಲಿಕೆ ಪಾಡ್ದನ ಮೇಳ ಅಂದ್ ಪ್ರಾರ್ಥನಾ ಮೇಳ ಪಾಡ್ದನ ಮೇಳ ಅಂದ್ ಎಂಕ್ಲು ಮಲ್ತ ಅಪ್ಪ ಐಟ್ ಬಜ್ಜಿ ಒಂಜೇ ಪಾಡ್ದನತ್ ಐಟ್ ರಡ್ಡು ವಿದೊಟ್ಟು ಮಲ್ತ ಒಂಜಿ ಪಾಡ್ದನ ಮೇಲ ಅಂದಲ ಬೊಕೊಂಜಿ ಪಾಡ್ದನ ನಲಿಕೆ ಮೇಲ ಅಂದಲ ಪಂಡ ಪಾಡ್ದನ ಅಂದ್ ಪಂಡ ಕಂಡುಡು ನಾಟಿಗ್ ಪಂಡೊಂದಿತ್ತನೆ ನಾಟಿದಲ್ಪ ಪಂಡೊಂದಿತ್ತನೆ ಪಾಡ್ದನ ಅಲ್ಪು ಐಟ್ ಬಾಕಿತ್ತಿನ ದುಡಿ ನಲಿಕೆ ಮನ್ಪುನ ಪಾಡ್ದನಗುಲು ಆದುಪ್ಪು ಅಂಚಿನ ಮಾತ ಪಾಡ್ದಕುಲೇನೆ ಸೇರ್ಸಾದ್ ಎಂಕ್ಲು ಪಂಡ ಅಂಡ ನಲಿಕೆ ಅಂಡ ಅವತ್ತು ದುಂಬುದ ಪ್ರಾಚೀನ ಕಣ್ಮರೆ ಒಂದುಪ್ಪುನಂಚಿನ ಚೆನ್ನು ನಲಿಕೆ ಅವೇ ಲೆಕ್ಕ ಮಾದಿರ ಬೊಕ್ಕ ಪಿಲಿಪಂಜಿ ನಲಿಕೆ ಬೊಕ್ಕ ಮಾಂಕಾಳಿ ನಲಿಕೆ ಒಡ್ಡು ನಲಿಕೆ ಇಂಚಿನ ಮಾತ ನಲಿಕೆಲ್ಲ ಈ ಪಾಡ್ದನದೊಟ್ಟಿಗೆ ಸೇರ್ಸದ ಐನಂಜಿ ವೈರುಧ್ಯವಾದ ಎಂಕ್ಲು ಮಲ್ತ ಅವು ಎಡ್ಡ ಹಿಟ್ಟಾದ್ ಮಾತಿರ್ಲ ಐಕ್ ಬೋಡೈನ ಈ ವಾದ್ಯೋಪಕರಣಗಳ ನಿಕ್ಲೆ ಸ್ವಂತವಾದ ತಯಾರು ಮಾಡ್ತಾರಂದು ಅಂದ್ ಏನು ಕಾರ್ಯಕ್ರಮ ತೂತೆ ಹ್ಮ್. ಅವು ನಿಕ್ಲೆ ಅದೇ ಸ್ವಂತವಾದೇ ಐಕ್ ಮಲ್ತನಂಚಿನ ಉಪಕರಣಗಳು ಮಾಂತ ಅಂದ ಅಂದ್ ಪಂಡ ದುಡಿನಿ ದುಡಿ ಅವೇ ಲೆಕ್ಕ ಪರಗೋಲು ಚೆಂಡೆ ತಾಸೆ ಬ್ಯಾಂಡ್ ಬೊಕ್ಕ ಡೋಳು ಪುರಲು ಬೊಕ್ಕ ಗೆಜ್ಜೆಕೋಲು ಬೊಕ್ಕ ಇಂಚಿನ ಮಾತ ವಾದ್ಯೋಪಕರಣಗಳು ಎಂಕ್ಲುನೇ ಮೂಲ ತಯಾರು ಮಲ್ತದ ಎಂಕ್ಲು ಮಲ್ತಂದು ಆಪುಂಡು ಎಂಕ್ಲು ಮಲ್ತನ ವಾದ್ಯೋಪಕರಣಗಳು ಅಪ್ಪಗ ಈ ತಂಡಡು ನಿಕ್ಲ ಮೆಗ್ಗಿ ಪರೈ ಇಂಚನೆ ಅತ್ತು ಬೇತ ಪಿದೆಡ್ದು ಲೈಕ್ ಜನ ಜತ್ತುಲ್ಲಾರ ಅತ್ತು ನಿಕ್ಲವೇನ ಈ ಪಾಡ್ದನ ಮೇಲಡು ಎಂಕ್ಲ ಮಾತ್ರ ಅತ್ತು ಪಾಡ್ದನ ಮೇಲಡು ಮಸ್ತ್ ಜನಕ್ಕುಳ್ಳೇರು 45 ಜನ ಮೆಂಬರ್ ನಕ್ಲಿ ಎಂಕ್ಲೆ 45 ಉಳಿಕೆ ಜಾನಪದ ಕಲಾ ತಂಡ ಅಂದು ಪಂಡ 45 ಜನ ಉಳ್ಳೇರು ಐಟ್ ಬಜಿ ಎಂಕ್ಲ ಮೆಗಿ ಬರ ಏನಕ್ಲತ್ತು ಎಂಕ್ಲೆ ಅಭಿರುಚಿ ಇತ್ತಿನಂಚಿನ ಜೋಕ್ಲೆಗ ಮೂಲ ಕಲ್ಪಾದ್ ಅಕ್ಲೇನೆ ಎಂಕ್ಲ ತಂಡದೊಟ್ಟಿಗೆ ಸೇರ್ಸಾದ ಐಡ್ದ ಬಕ್ಕ ಬದಿಯಡ್ಕದ CEC ಇಡ್ ನಾರಾಯಣ ಬಾರಡ್ಕಂದ ಅನ್ಪುನಾರು ಪ್ರೇರಕರಾದಿತ್ತೇರು ಆರ್ನ CEC ಕಲೋತ್ಸವಾಗ ಎಂಕ್ಲನ ಈ ಮಾಡದರ್ಕ ಕೋಲಂದ ಜೋಕ್ಲೆ ಅನ್ಕೊಂಡು ಸ್ಟೇಟ್ ಇಡ್
ಓವರ್‌ಆಲ್ ಚಾಂಪಿಯನ್‌ಶಿಪ್ ದೆಪ್ಪಾದ್ ದೆತ್ತುನಕ್ಲ ಇಂಕ್ಲೆನೆ. ಸರಿ ಶಂಕರಣ್ಣ ಅಪಗ ಇತ್ತೆ ಈ ವಿಷಯಡು ಮಾತ್ರ ಬಾರಿ ಮುಂದುವರಿಯುವುದಲ್ಲ ಅಪಗ ಇರ ವಿದ್ಯಾಭ್ಯಾಸದ ಮಟ್ಟದ ಇರ ಬಾಲ್ಯೋಡು ಹಿಡಿದು ಬುಕ್ಕದ ಆ ಒಂಜಿ ಆ ವಿದ್ಯಾಭ್ಯಾಸ ಜೀವನದ ಬಗ್ಗೆ ಒಂಜಿ ಇಲ್ಲೇ ಮಾಹಿತಿ ಬನ. ಯಾನ್ ಒಂಜಿ ಹಿಡ್ದು 4ನೇ ಕ್ಲಾಸ್ ಮುಟ್ಟ ಹರಿಜನ ವೆಲ್ಫೇರ್ ಶಾಲೆ ಬೇಳಡ್ ಕಲ್ತೆನೆ. ಆ ಶಾಲೆಜ್ಜಿ ಇತ್ತವು ಮೂಲು ಕಡಂಬಲ ಹೋದುಂಡು ಸೂರ್ಯ ಮಾಸ್ಟರ್ ಆಪುಂಡು ಹೆಡ್ ಮಾಸ್ಟರ್ ಇತ್ತಿನ ಅರ್ಲ ದೇವರ ಪಾದ ಸೇರಿರು ರಾಷ್ಟ್ರ ಪ್ರಶಸ್ತಿ ವಿಜೇತ ಸೂರ್ಯ ಮಾಸ್ಟರ್ನ ಶಾಲೆ ಆಪುಂಡು ಯಾನ್ ಕಲ್ತೆನೆ 4ನೇ ಕ್ಲಾಸ್ ಮುಟ್ಟ. ಐಡ್ದ ಬಕ್ಕ ನಿರ್ಚ ಶಾಲೆಗೆ ಪೋಯ್ಜಿ ಬದಿಡ್ಕ GUP ಶಾಲೆ ಗೌರ್ಮೆಂಟ್ ಬೊಕ್ಕ ಐಡ್ದ ಬಕ್ಕ ನವಜೀವನ ಹೈಸ್ಕೂಲ್ ಅಂಚ 10ನೇ ಕ್ಲಾಸ್ ಮುಟ್ಟ ಯಾನ್ ಕಲ್ತದೆ. ಅಪಗಂಡ ಇರ್ ಕೇವಲ ಆ ಒಂಜಿ ಇರ್ನ ಸಮುದಾಯದ ಒಂಜಿ ವಿಭಾಗದ ನೆಕ್ ಮಾತ್ರ ಅತ್ತಂದೆ ಅಭಿನಯ ರಂಗೋಡ್ಲ ಇರು ಪಳಗದರು ಅವಾಗ ಇರು ಈ ಅಭಿನಯ ರಂಗೋಗು ಯಾಪೋ ಇರ್ನ ಪ್ರವೇಶ ಅಂಡು ಶಾಲಾ ಜೀವನಡೆನ ಅಂತ ಹಿಡ್ದು ಬುಕ್ಕನ ಅವಿಂಚ ಐತ ಬಗ್ಗೆ ಯಾನ್ ಅಭಿನಯ ರಂಗಗ್ ಜತ್ತದ ನೆಂಚಿನ ಅಂದ ಪಂಡ ಬೇಳ ಹರಿಜನ್ ವೆಲ್ಫೇರ್ ಶಾಲೆ ಹಿಡ್ದು ಕರಿನ ಹಿಡ್ದು ಬೊಕ್ಕ GUP ಶಾಲೆ ಪೆರಡಾಲ ಪಂಡ ಗೌರ್ಮೆಂಟ್ ಶಾಲೆ UP ಶಾಲೆ ಬದಿಡ್ಕದ ಮಿತ್ತ ಪೆಂಟೆನುಂಡು. ಅಲ್ಪ 5ನೇ ಕ್ಲಾಸ್ ಯಾನ್ ಕಲ್ಪುನಂಚಿನ ಸಮಯ ಅಲ್ಪ ಪಾಂಡುರಂಗ ಪೈ ಪನ್ಪುನ ಮಾಸ್ಟರ್ ಈ ಎಂಚಿನ ಕಲಾ ಅಧ್ಯಾಪಕರಾದಿತ್ತೇರು. ಆರು ಯುವಜನೋತ್ಸವ ಪನ್ಪುನಂಚಿನ ಫಸ್ಟ್ ಯುವಜನೋತ್ಸವ ಆನಾಗ ಐಟ್ ಒಂಜಿ ನಾಟಕ ಆರು ಬರೆಯರು ಬಂಗಾರದ ಚಿನ್ನದ ಪದಕ ಅಂದು ಐಟ್ ಎಂಕೊಂಜಿ ಬಾಲ್ಯದ ಪಾಠ ಕೊರಿಯರು. ಆ ಬಾಲ್ಯದ ಪಾಠ ಕೊರ್ನ ಒಂದು ಪಂಡ ಅಮ್ಮೆರ ಕುಡಿಕೆ ಅಪ್ಪೆ ಮಲ್ಲಕ್ಕಲ್ನ ಇಲ್ಲಳೆ ಪೋದು ನುಪ್ಪು ಕುಂದು ಒತ್ತದು ಆ ಬಾಲೆನ ಸಾಂಕದು ಮಲ್ಲ ಮಲ್ಪೆ ಆ ಬಾಲೆ ಈ ಕುಲಾಲ ಸಮುದಾಯಕ್ಕೆ ಸೇರ್ನ ಕತೆ ಕುಲಾಲ ಸಮುದಾಯಕ್ಕೆ ಸೇರ್ನಂಚಿನ ಕತೆ ಹಾಕೊಂಡು ಆ ಬಾಲೆ ಮಣ್ಣದ ಬೊಂಬೆ ಮಲ್ಪ ಕ್ಲೈ ಮಾಡೆಲ್ಡ್ ಬಂಗಾರದ ಪದಕ ದಿಪ್ಪುಂಡು ಆ ಬಾಲೆ. ಈ ಅಮ್ಮಗ್ ಪರಿಯರ ಕಾಸು ಜಂದೆ ಮುಡಿದಿನ ಕರಿಮನಿಂದ ಎತ್ತದು ದಿಪ್ಪಿರ ಬಿಡಾದು ಕಂಟಿಲು ಕೈ ಬಾರ್ದು ನೂಕ್ವಿ ಅಪ್ಪ ಈ ಬಾಲೆಗೆ ಜ್ವರ ಬತ್ತದುಪುಂಡು. ಈ ಅಮ್ಮೆ ಗಂಗಸರ ಪರಿಯರ ಬಿಡಾದು ಈ ಚಿನ್ನ ಬಂಗಾರದ ಪದಕನ ದೆಪ್ಪೆ ಬಂಡದು ಈ ಮಣ್ಣದ ಕರತಾಡಿತ್ತು ಈ ಬಾಲೆ ಅಡಂಗ ದೀಪುಂಡು. ಬಾಲೆ ಆ ಕರತ ಕೈತಲ್ಲಿ ಜೆತ್ತದುಪುಂಡು. ಅಪಗ ಈ ಅಪ್ಪೆನ ಕಂಟಿಲಿಗ್ ಹಿಡ್ದು ಆ ಕರಿಮಣಿ ದೆಪ್ಪುನಗ ಈ ಬಾಲೆದ ಬಂಜಿಗ್ ತಿಗಲೆಗ್ ಅಮ್ಮೆ ದೊಂಕುದು ಅಪ್ಪನ ಕರಿಮಣಿ ಒಯ್ಪು ಅಪ್ಪ ಆ ಬಾಲೆ ಅಮ್ಮೆರ್ನ ಮುಟ್ಟುದು ಬಾಲೆ ಅಲ್ಪ ಆ ಜೊರಟು ಬತ್ತಿ ಇತ್ತನಂಚಿನ ಬಾಲೆ ಸೈಪುಂಡು. ನಾಟಕದ ಕತೆ ಅವು ಬಾರಿ ಬೇಜಾರದ ನಾಟಕ ಕತೆ ಐಟ್ ಯಾನ ಆ ಬಾಲ್ಯದ ಪಾಠ ಮಲ್ತೆ ಐಟಂಕ್ ಬಾಲನಾಟ ಉತ್ತಮ ಬಾಲನಾಟ ಅಂಚಿನ ಪ್ರಶಸ್ತಿ ಅಲ್ಪ ದಿಕ್ಕಂಡು ಐಟ್ ಬುಕ್ಕ ಅಂಚ ಆಪುಂಡು ನಾಟಕ ಬರ್ರ ಕಾರಣ ಐಟ್ನಂಜಿ ಮಜಾ ಉಂಡು ಎಂಚಿನ ಅಂದು ಪಂಡ ನಾಟಕ ಮಲ್ಪನಗ ಎಡ್ಡೆ ರೈತರು ಮಲ್ತದೆ ಎನ್ನ ಹಿಡ್ದು ತೀರ್ನ ಲೆಕ್ಕ ಪಂಡ ಬಾಲೆತ ಎಂಕ್ಲೆಗ್ ದಾದಲ ಆ ಟೈಮ್ ಗೊತ್ತಿಜ್ಜಂಡು ಮಾಸ್ಟರ್ ನಾಟಕ ಕರಿದಾತ ನಟ್ಟಿಗೆ ಎನ್ನ ಬೆರಿಕೆ ಒಂಜಿ ಪೆಟ್ಟು ಬಡ್ದು ಹೊಡ್ಡೇರಿ ಈ ದಾಯ್ತೆ ಮಲ್ತಾನೆ ಅಂದು ಪಂಡದು ಒಂಜಿ ಪೆಟ್ಟು ಬಾಡಿಯರು ಎಂಕ್ ಶ್ವಾಸ ಬಿಡಿರು ತೀರಿ ಎಂಕ್ ಭಯಂಕರ ಬೇಜಾರಂಡು ಎನ್ನ ಹಿಡ್ದು ತೀರ್ನಾತ್ ಎಂಚ ತೀರ್ನ ಆತ್ ಲಾಯಕ್ ಮಲ್ತದೆ ಅಂಚ ಎಂಕ್ ಬೇಜಾರಡು ಪೋದು ಒಂಜಿ ಮೂಲೆಡ್ ಜೆತ್ತೆ ಆತನ ಬಯ್ಯಡ್ ಆಪುಂಡು ಕಾರ್ಯಕ್ರಮ ಪುಣೆ ಒಂಜಿ ಎಂಕ್ ಗೊತ್ತೇಜಿ ಲಾಸ್ಟ್ಗ್ ಈ ನಾಟಕ ಫಸ್ಟ್ ಅವೆಲೆಕ್ಕ ಉತ್ತಮ ಬಾಲನಾಟ ಅನ್ಪುಣಂದು ತಿಕ್ಕಿಂದು ಪಂಡದು ಜೋಕ್ಲು ಮಾತ ಪಾರ್ದು ಬತ್ತದು ಎನ್ನ ಮೇಲಿಗ್ ಲಕ್ಕ ಲಕ್ಕಾದು ತೂನಾಗ ಈ ಲೆಪ್ಪುರು ಅಂಚ ಪದಕ ಅಪಗ ಕಂದು ಅತ್ತು ಶೀಲ್ಡ್ ಅತ್ತು ಕಪ್ ಪದಕ ಐನ್ ದೆಪ್ಪಿರ ಓಡಾದು ನನ್ನ ಲೆತ್ತಂದು ಹೋಗ್ಪೇರು ಹೋದು ಬನ್ನಗ ಮಾಸ್ಟರ್ಗೆ ಭಾರಿ ಖುಷಿ ಅಂಡು ಮಾಸ್ಟರ್ ಎನ್ನ ಕೋತುದು ಅರಾದು ಬತ್ತೀರು ಅರಾದು ಬತ್ತನಾಗ ಅಲ್ಲ ಯಾನ ಮುಂದುವೆ ಮಾಸ್ಟರ್ ಆರೆನ್ನಡ್ದು ಏತೋ ಎತ್ತರ ಒಂಜಿ 1000 ಫೀಟ್ ಎತ್ತರ ಉಳ್ಳೇರಾರು ಆರೆನೆ ಮೋಣೆ ಇಂಚೆ ತುಪ್ಪೆ ಮೋಣೆ ತೂನಾಗ ಎಂಕ್ ಪೂಡಿಗೆ ಹಾಪುಂಡು ಒಕ್ಕಲಂ ಬೇರು ನೋಪಿರ ಬಡಾದ ಅಂದು ಆತನಾಗ ಆರು ಪನ್ಪುಣ ಶಂಕರ ನಂದು ತಪ್ಪಾಯ್ತು ಮಗ ನನ್ನ ತಪ್ಪಾಯ್ತು ಅಂದು ಪಂಡದ ಪಂಡಿರು ನೀನು ನಾಟಕದಲ್ಲಿ ಹೆಸರು ಗಳಿಸ್ತೀಯ ಅಂದು ಪಂಡಿರು ಆರ್ನ ಪ್ರೇರಣೆ ಅಪ್ಪನು ಇನಿ ನಾಟಕ ಇಲ್ಲಿಟೆ ಮಂತ್ರನ ಚಿತ್ರ ಒಂಜಿ ಪಾರ್ಟ್ ಇರ್ನ ಜೀವನಗೂ ಒಂಜಿ ಕಲೆ ಅದು ಅಂಚನೆ ಇರು ಕೆಲ ಮಸ್ತ್ ಜವನಿರಲ್ಲ ಈ ರಂಗವು ಕೊಂತರದು ಸತ್ಯನೇತ ವಿಷಯ ಸತ್ಯನೆ ಅವು ದಾದ ಅಂದು ಪಂಡ ಮತ್ತಂದ್ರೆ ನಮ್ಮಲ್ಲ ಯಾನ್ಲ ಇರ್ನೊಟ್ಟಿಗೆ ಒಂಜಿ ನಾಟಕಗಳು ಅಭಿನಯ ಮಲ್ತದೆ ದೇವರದಟ್ಟು ನಾಟಕ ಅಂದು ಪನ್ಪುಣ ನಮ್ಮ ನಿಜ ಜೀವನಟ್ಲ ನಮ್ಮ ನಾಟಕನೇ
ಆಂಡ ನಮ್ಮ ಅವು ಅಂಚೆ ಬರೆಯರ ಕಾರಣದಾದ ಪಂಡ